ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ವಿಶೇಷವಾಯಿನ ದಿನ ಅವು ದಾದಂದು ಪನ್ನಗ ಆಟಿದ ಮಾಸೆದ ಮಾತೆರೆಗ್ಲ ಶುಭಾಶಯಲು ಪೂರೆಲ್ಲ ಕೈಪೆ ಪರಿಯರ ಎಂಗ್ಲೆಗ್ ಕೈಪೆ ತಿಕ್ಕದಿಜ್ಜಿ ದೇಪಣ ಪೋಯಿನ ಸಲ ಎಂಗ್ಲೆಗ್ ತಿಕ್ಕದಿತ್ತಂದು ಕಂತು ಕೊರ್ಪುನಕ್ಲು ಇತ್ತಿರು ಇತ್ತೆ ಪೊಸ ಇಲ್ಲಾಗಿ ಶಿಫ್ಟ್ ಆಯ್ಪಕ್ಕ ಮುಲ್ಪ ಕಂತು ಕೊರ್ಪುನಕ್ಲು ಏರ್ಲಿಜ್ಜಿರು ಅಂಚೆ ಎನ್ನ ಎಲ್ಲಿಯ ಮಗ ಕಂತು ಭಾರಿ ಖುಷಿ ದೇಪಣ ಆಗ ಕೈಪೆ ಎಷ್ಟೇಜಿ ಕಷ ಎಷ್ಟೇಜಿ ಎಂಗುಲು ಪತದೀದ ಆಗ ಪರ್ಪ ಹೊಂದಿತ್ತೀನಿ ಬೊಕ್ಕ ಶಾಸ್ತ್ರ ಪ್ರಕಾರ ಒಂಜಿ ಮೆಂತದ ಗಂಜಿ ಒಂಜಿ ಮಲ್ತೆ ಅನಿತ್ತೆ ಅಂಚೆನೆ ಯಾನಿತ್ತೆ ಕಂಡೋಗು ಪಿದಾಡ್ದೇನು ಒಂದು ತೊಜಂಕ ಕಂಡ್ರೆ ಪಂಡದು ಜೋಕ್ಲೆಗ್ ತೊಜಂಕದ ಒಂಜಿ ಒಡೆ ಅನ್ಮಂತೊಂದಿತ್ತೆ ದುಂಬು ಅಂಚ ಒಡೆಲ ಮನ್ಪುಗ ಅಂದು ಅವನುಂಡು ಒಡೆ ಮನ್ಪು ಅನಿತ್ತೆ ಬೊಕ ಅಂಚಿನ ಒಂಜಿ ಪಲ್ಯ ಎನ್ನ ಹಸ್ಬೆಂಡ್ಗೆಲ್ಲ ಭಾರಿ ಇಷ್ಟ ತೊಜಂಕದ ಪಲ್ಯ ಪಂಡ ಸೊ ಯಾನಿತ್ತೆ ಅವೇ ಕಂಡುಗು ಪೋಂದುಲೆ ಕಂಡೊಡೊಂಜಿ ದಿನಟ್ಟು ಒಂಜಿ ವೀಡಿಯೋ ಪಡ್ದಿತ್ತೆ ತುಲೆ ಅವು ಏರ್ ಮಾತ ವೀಡಿಯೋ ತೂತುಜರ ಅವೇನೊಂಜಿ ಫ್ರೆಂಡ್ಸ್ ನಿಕ್ಲು ತೂಲೆ ವೀಡಿಯೋನು ಅವೇ ಐತೆ ಕಂಡುಗು ಪಿದಾಡೊಂದುಲ್ಲೇನು ಸೊ ಬಲೆ ಪೊಯ್. A few moments later. ಫ್ರೆಂಡ್ಸ್ ತೊಜಂಕಗೊಂದು ಬೈದಿನಿ ತೊಜಂಕನ ಈತೆ ಒಂತೆ ದಿಕ್ಕುಂಡು ಮಸ್ತ್ ಉಂಡು ಕಂಡ ಮಸ್ತ್ ನೆಟ್ಟೆ ಪೂರ ಪೂತದೈ ಮಸ್ತ್ ಉಂಡು ಪೂತದೈಲುಂಡು ಮಸ್ತ್ ಉಂದುಲುಂಡು ಎಂಚಿನಪ್ಪ ದೈಲ ಉಂಡು ಆಂಡ ತೊಜಂಕೆಂಕ್ ಈತೆ ದಿಕ್ಕಿ ನಾಡೋನುಲ್ಲೆ ಭಾರಿ ಶೋಕದ ಪ್ಲೇಸ್ ತುಲೆ ಮುರಣಿ ನಾನು ಪಾಡ್ದಿತ್ತ ಅವು ಕಂಡೊಡೊಂಜಿ ದಿನ ಅವೇ ಪ್ಲೇಸ್ ನಾನು ಬೈದ್ಯಾನು ಆಂಡ ತೊಜಂಕ್ ತಿಕ್ಕೊಂದಿಜ್ಜೆ ಎಂಗೆ ತೊಜಂಕದೊಂಜಿ ಒಂದು ಪಲ್ಯ ಮನ್ಪು ಅಂಚಿರು ಪೆತ್ತಲ ಉಂಡು ಎಂಕ ಅಂಚಿ ಪೆತ್ತದ ಕೈತಲ್ ಪೋಯರ್ಲ ಪೊಡಿಗೆ ಹಾಕೊಂಡು ಯಾನಂಜಿ ಈತೊಂದೆ ತೊಜಂಕ್ ಪತ್ತೊಂದು ಎಂಗೆ ತೊಜಂಕದ ಪಲ್ಯ ಮನ್ಪೊಡು ಅವು ಪಂಡ ಹೆಲ್ದಿ ಫುಡ್ ಅವು ಅಂಚದ ಎಂಕ ಅವು ತೊಜಂಕ್ ಫುಡ್ ಸೊ ತುಲೆ ಆ ಸೈಡ್ ಪೆತ್ತೊಂಡು ಅಂಚ ಈತ ತಿಕ್ಕದನು ಎಂಕ ನಾಡೊಂದುಲ್ಲೆ ಅನ್ನಲ್ಲ ಎನ್ನ ಮಗೆಲ ನಾಡೊಂದುಲ್ಲೆ ಯಾನ್ಲ ನಾಡೊಂದುಲ್ಲೆ ತುಲೆ ಮಸ್ತ್ ಗ್ರೀನರಿ ಉಂಡು ಮುಲ್ಪ ಪುರ ದೈಪುರ ಮಸ್ತ್ ಗ್ರೀನರಿ ಉಂಡು ಅಂಡ ಆಯ್ತ ಮಿಡ್ಲಿಡು ನಾಡು ನಾನು ಒಂಜಿ ಪೆತ್ತದ ಕೈತಲು ಪೆತ್ತ ಎನ್ನ ಮಗಿವನೊಂದಿಲ್ಲೆ ಪೆತ್ತ ತೊಜಂಗ್ ತಿನ್ನೊಂದುಂಡು ಮಮ್ಮಿ ಆಯ್ತ ಪೆತ್ತದ ಆಯ್ತಲ್ಲ ಪೋಪಿನೇರು ಪೆತ್ತ ತಿನ್ನೊಂದುಂಡು ಮುಲ್ ಪೆತ್ತಲ ಉಂಡು ನೀಟಿ ಅಲ್ಪ ತಿನ್ನಿಯಾರ ಪೊಡಿಗೆ ಅಲ್ಪ ಪೋಯಾರ ಪೊಡಿಗೆ ಆಯ್ತ ಕೈತಲು ಮುಂಚ ಮಸ್ತ್ ಉಂಡು ನೆಟ್ಟು ತೇವುಲುಂಡು ತೇವುದ ಪತ್ರೊಡೆ ಪುರ ಮನ್ಪೆರೆಡ್ಡೆ ಪೆತ್ತನನೆ ತೂಪು ನಿತ್ಯ ತಾಡು ನಾನು ಗೋವಿಂದರಿ ಗೋವಿಂದವು ಪೆತ್ತದ ಗೋನುಂಡು ಪೆತ್ತದುಂಡು ಎಡ್ಡೆಗೆ ಭಾರಿ ಎಡ್ಡೆ ಲಕ್ಷಣ ಪೆತ್ತ ಮುಲ್ಪ ಈ ಊರುಡು ಮಸ್ತ್ ಪೆತ್ತಲ ಉಂಡು ಭಾರಿ ಎಡ್ಡೆಗೆ ಪೆತ್ತದುಂಡ ಲಕ್ಷಣ ಶುಭ ಲಕ್ಷಣ ಅಂದು ಪನ್ಪೆರೆ ಮುಲ್ಪ ಯಾನು ಈ ದುಂಬುಗು ಬೈದೆ ಮಧ್ಯಾಹ್ನ ದುಂಬುಗು ಬೈದೆ ತೊಜಂಗದು ತಿಕ್ಕುನ ಲಕ್ಷಣ ಇಜ್ಜಿ ನೆಟೆ ಯಾನ್ ಪೊಕ್ಕಡೆ ಕರಂಚದು ಪೋವೆ ಈ ದೊಂಬುಡು ಇಜ್ಜಿವಲ್ಲ ನೆಟೆ ನೆಟೆ ಒಲ್ಪಲ ಇಜ್ಜಿ 4 ಮೀಟ್ಲ ನಾಡೊಂದು ಉಂಡು ಫುಲ್ಲು ದೈ ಕಂಡ ಬಟ್ಟೆ ಉಂಡ ಒಂದೇನು ಒಕ್ಕೊಂದು ಕುಲ್ಲು ಬೈಯದ ಬರ್ತಾನಂತೆ ನೀರೆಲ್ಗೆ ನಾಡೋಲಿ ಒಂದು ಯಾನ್ ಮಧ್ಯಾಹ್ನದ ದೊಂಬುಗು ಬೈದೆ ಅನ್ನ ನೆಟೆ ಅಂಚದು ಬೈಯದ ಬರ್ತಾನ ಆರಾಮಾಡು ನಾಡೋಲಿ ಒಂದು ಮಧ್ಯಾಹ್ನ ದೊಂಬುಗು ಫುಲ್ಲು ಕರಂಚಿ ಉಡಾಪು ನೆಟೆ ತಿಕ್ಕಣವಲ್ಲ ನಿಜದ ಮುಲ್ಪ ಪತ್ರೊಡೆಪುರ ಮನ್ಪೆರೆ ತೇವು ಏತುಲುಂಡು ತೇವು ಮಸ್ತ್ ಉಂಡು ನೆಟೆ ಪತ್ರೊಡೆಪುರ ಮನ್ಪುನಾಂಡ ಆಂಡ ಎಂಕ ಬೋಡಿತೀನಿ ಸೊಪ್ಪು ಇಲ್ಲಿ ತೊಜಂಕದ ಎಟ್ಟು ಉಂದುಲ ಆಪುಂಡು ಮನ್ಪೆರೆ ಒಂದು ಇಂಚಿನ ಒಡಲ ಮನ್ಪೆರೆ ಆಪುಂಡು ನೆಟ್ಟು ಯಾನ್ ಮಂತದಿತ್ತೇನು ದುಂಬು ಅಂಚ ಅವು ಎನ್ನ ಜೋಕ್ಲೆಗೆ ಅವು ಇಷ್ಟ ಆಪುಂಡು ಅವು ಈತೆ ಪನೊಂದುಲ್ಲೇರು ಮಮ್ಮಿ ಅವೇನು ಮನ್ಪುಲಿ ಅಂತ ಪನೊಂದುಲ್ಲೇರು ಅವು ಮನ್ಪುರಾಂಡಲ್ಲ ಈ ಜೋಕ್ಲೆಗೆ ಒಡೆ ಮಂತು ಕೊರೋಡಾಂಡಲ್ಲ ತಿಕ್ಕೊಡತ್ತ ತೊಜಂಕ ತಿಕ್ಕೊಡತ್ತ ತೊಜಂಕ ತಿಕ್ಕಂದು ಒಯ್ತ ಮನ್ಪುನ ಐತ ಭಾರಿ ಟೇಸ್ಟ್ ಆಪುಂಡು ಐತ ತೊಜಂಕದ ಒಡೆ ಉಂಡತ್ತೆ ಅವೇನು ಮಂತೊಂದಿತ್ತೆ ದುಂಬು ಜೋಕ್ಲಿಗೆ ಭಾರಿ ಟೇಸ್ಟ್ ಇಲ್ಲ ಅವು ಬೊಕ್ಕ ಹೆಲ್ದಿಲ್ಲ ಫುಡ್ಡು ಹೆಲ್ದಿಲ್ಲ ಒಂದು ತೊಜಂಕ್ ಉಂಡತ್ತೆ ಈ ಸೊಪ್ಪು ಪುರ ನಮ್ಮ ಹೆಲ್ತ್ಗೆ ಭಾರಿ ಎಡ್ಡೆ ಸೊಪ್ಪು ಪೂಚಿ ಬಲ್ಲೆ ಪೋಯ್ ಇಜ್ಜಿ ಬಾಬಾ ಪೋಯ್ ಒಂದು ಬುರ್ಚ ಅಂದು ದಕ್ಕಗೆ ಇಂಚಿನಿಕು ಆತಂತೆ ಪೊಯ್ ಪೋಯದ ಎಂಕುಲು ತೊಜಂಕ್ ಗಂಡಾರಂದು ಪಿದಾಡ್ತೀನಿ ಅಪ್ಪೆಲ್ಲ ಮಗೆಲ್ಲ ಅಣ್ಣ ತೊಜಂಕ್ ದಿಕ್ಕುಜಿ ಪ್ಲಾಸ್ಟಿಕ್ ಬರ ಪತ್ತೊಂದು ಪಿದಾಡಿನಿ ಭಾರಿ ಸ್ಟೈಲ್ ಡೇ
ಅಂಚ ನನ್ನ ಮೂಲಣ್ಣಲು ಒಂಜಿ ಮಾರ್ಕೆಟ್ ಒಲ್ಪಾಣಲು ಉಪ್ಪು ತೊಜಂಕ್ ಉಪ್ಪಂದ ಕೊಲ್ಲಂದು ತೊಜಂಕ್ಲ ಐತೆ ಮಾರುವೆರು ಅಂಚದು ಫ್ರೆಂಡ್ಸ್ ಎಂಕ್ಲ ವೀಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೆರ ಮದ ಪುಚಿ ಅಂಚನೆ ಈ ವಿಡಿಯೋನ ತೂಲಿ ಓಕೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.